ತುಲಿ ಫ್ರೆಂಡ್ಸ್ ಎಗ್ಲಿತ್ತೆ ಒಂಜಿ ಶಾರ್ಟ್ಸ್ ರೆಡಿ ಅಯ್ಯ ರಡ್ಡು ಜನ ಎಲ್ಲ ಮ್ಯಾಚಿಂಗ್ ಡ್ರೆಸ್ ಮಾಡ್ತಾರೆ ಅಂಚೆ ನಾನು ತುಲಿ ಒಂದು ಒಂಜಿ ಪೊಸತ್ತದೇ ತೊಂಡೆ ತುಲಿ ಅರುಣ್ ಜ್ಯುವೆಲರ್ಸ್ ಒಂದು ಯಾನ ಈ ಒಂಜಿ ಒಂದು ಉಂಡತ ಈ ಒಂಜಿ ಬ್ಲ್ಯಾಕ್ದ ಒಂದು ಬೋರ್ಡು ಮೂಜಿ ತರ್ಪಾದಿತ್ತೆ ಅಮೆಝಾನ್ ಅರೆ ನಾನು ಬಲವಂತ ಮಂತುಂದಿಲ್ಲ ದೇಪಂಡ ಇನಿ ಮಸ್ತ್ ದಿನಾಂಡ ಅದು ಕೊಂಚ ಮಸ್ತ್ ದಿನಾಂಡು ಆರು ಮನ್ಪಂದೆ ಮಲ್ಲ ಬರ ಕೂಡ ಎಲ್ಲಿ ಒಂಜಿ ಒಂದು ಮನಿ ಪ್ಲ್ಯಾಂಟ್ ದೀಯೆ ದೇಪಂಡ ವಾಸ್ತು ಪ್ರಕಾರ ದೀಯನು ಮನಿ ಪ್ಲ್ಯಾಂಟ್ ದೀ ನೆಡ್ಡೆ ಕಿಚನ್ ಯಾನು ಒಂದೊಂಜಿ ಗ್ಲಾಸ್ ಬರ್ತಾಯಿತ್ತು ಗ್ಲಾಸ್ ಬಂದಿತ್ತೇತ ಹೇ ಗಾಯ್ಸ್ ನಮಸ್ತೆ ಮಾತೆ ಇಂಚೊಲ್ಲರ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇದು ಸಂಡೇ ತುಲೆ ಪ್ರತಿ ಐತೆ ಲಾಸ್ಟ್ ವೀಕ್ ಹಿಡ್ದಿಂಚಿ ಸಂಡೇ ನನ್ನ ಬ್ಲಾಗ್ ಬರೋದುಂಡು ದೇಪಣ್ಣ ನಿಕ್ಲಿಗೆ ಆಲ್ರೆಡಿ ಗೊತ್ತುಂಡತ್ತ ಯಾನು ಬಿಸಿ ಇಲ್ಲ ಪಣ್ಣದು ಎನ್ನ ಡ್ಯೂಟಿ ಅಂಚ ಲಾಸ್ಟ್ ವೀಕ್ಲ ಏನು ಸಂಡೇನೇ ಬ್ಲಾಗ್ ಮಂತದಿತ್ತೆ ಅಂಚ ಈ ವಾರಲ್ಲ ಇನಿ ಸಂಡೇನೇ ಬ್ಲಾಗ್ ಮಂತೊಂದುಲ್ಲ ಅನ್ನು ಅಂಚ ಸಂಡೇ ಅಣ್ಣ ಹಿಂಗೆ ಕೊಂಚಿ ಪುಡ್ಸೋದುಪ್ಪುಂಡು ಬ್ಲಾಗ್ ಮನ್ಪರೆ ಬಕ್ಕ ವೀಡಿಯೋ ಎಡಿಟಿಂಗ್ ಕುಲ್ಲೆಲ್ಲ ಒಂಜಿ ಟೈಮ್ ಕೊಡತ್ತ ಅಂಚ ಸೊ ಇನಿ ಏನು ಸಂಡೇ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಅಂಚ ಐತೊಂಜಿ ಇನಿ ಚಿಕನ್ ಖಾನೆ ಪಂಡೆ ಅನ್ನು ಲಾಸ್ಟ್ ವೀಕ್ ಡೇ ಮಟನ್ ಮಲ್ದಿತ್ತೇತ ಚಿಕನ್ ಒಂಜಿ ಗೀ ರೋಸ್ಟ್ ಮನ್ಪುಗಂದುಲ್ಲೆ ಅಂಚ ಮಕ್ಕಳು ಮಾರ್ಕೆಟಿಗೆ ಹೋಗ್ತೀರಿ ಬಕ್ಕ ಇನಿ ಉಂಡದ ಇಂಕ್ ಫುಲ್ಲು ಇನಿ ಪಂಡದತ್ತು ಒಂಜಿ ಮೂಜಿದಿ ನೋಡ್ದಿಂಚಿ ಇಂಕ್ ಫುಲ್ಲು ಈ ಸೈಡ್ ಫುಲ್ಲು ಬೇನೆ ಉಂಡು ದೇಪಂಡ ತುಲಿ ಈ ಒಂಜಿ ಮುಂಕುತಿ ಉಂಡತ ಮುಂಕುತಿ ಒಂಜಿ ಅನು ಹೊಸತ್ತು ದೇತಂದೆ ಅನ್ನು ಫಸ್ಟ್ದಲ್ಲ ಮುಂಕುತಿ ಒಂದು ಎಕ್ಸ್ಚೇಂಜ್ ಮಂತಜೆ ದೇಪಂಡ ಅಪ್ಪಲೆ ಪಂಡಿರು ಬಂಗಾರದ ಅಂಗಡಿಡು ಒಂದಿನ ಎಕ್ಸ್ಚೇಂಜ್ ಮಂತ್ ಜಡ್ಡೆ ಉಂಡ ಎನ್ನ ದುಂಬುದ ರಿಂಗ್ ಇಂಚ ರಿಂಗ್ ಐಟ್ ಫುಲ್ಲು ಸ್ಟೋನ್ ಬರ್ತದು ಐಟ್ ಬಕ್ಕ ನೀರು ಪೂರ ಫುಲ್ಲುದವು ಒಂಥರ ಕಪ್ಪಾದಿತ್ತು ಅಂಚೆ ನಾವು ವಾಶಿಗೆ ಕೊರ್ತೇನು ಅಂಚೆ ನಾನು ತುಲಿ ಒಂದು ಒಂಜಿ ಪೊಸತ್ತದೇ ತೊಂಡೆ ತುಲಿ ಅರುಣ್ ಜ್ಯುವೆಲರ್ಸ್ ಇಡ್ದೆ ತೊನ್ನಿ ಕಾಶಿಟ್ಟು ಉಡುಪುನ ಅಂಚ ಒಂದು ಪಣ್ಣದಾದ ಗೊತ್ತುಂಡ ಎನ್ನ ಅವು ಮುಂಕುದ ಹೊಟ್ಟೆ ಉಂಡತ ಅವು ಎಲ್ಲಿ ಇತ್ತನು ಅಂಚ ಕುಲ ಆ ಒಂದು ಇತ್ತದ ಪಾಡ್ದಿನಿ ಅನ್ನೋ ಮುಂಕುತ್ತಿ ಇಂಚ ತಿರ್ಗವನ ಎನ್ನ ಫಸ್ಟ್ದ ಇಂಚ ರಿಂಗ್ ಅವ ಇಂಚ ಟಕ್ಕನ್ನು ಒತ್ತುನಾಗ ಪ್ರೆಸ್ ಹಾಪುನು ಒಂದು ಹೋಲ್ ಎಲ್ಲಿ ಎತ್ತೀನಿ ಕಾಕುಲ್ದಾದ ಬಂತಿರು ಗೊತ್ತುನ ಈ ಅಂಡೆ ಪಾಡುವಿರತ್ತ ಉಲ್ಲ ಐತೋಲೈಗೆ ಒಂಜಿ ಗುಂಡು ಸುಜ್ಜಿದ್ದಲಕ ಒಂಜಿ ಅಕಡೆ ಒಪ್ಪುಂಡು ಅವೇನು ಇಂಚ ದೀದು ಇಂಚ ಮತ್ತದು ಟಕ್ಕನ್ನು ಒತ್ತುದೇರು ಬ್ಲಡ್ ಎಲ್ಲ ಬೈದನು ಮುಂಕೊಡು ಅಂಚ ಒಂತ ಈತು ಸಟ್ಟೆ ಹೆಂಗೆ ಬೇನೆ ಫುಲ್ಲು ತಿರ್ತು ತೂಯರ ಒಂದಿಜ್ಜಿ ದಾಲ ತಿರ್ತು ತೂಣಗ ಒಂದು ಹೆಂಗೊಂಥರ ದೊರಿಲಕ ಅವನುಂಡು ಏಪಲ ಹೆಂಗೆ ಮೈಗ್ರೇನ್ ಈ ಸೈಡ್ ಉಪ್ಪುನು ರೈಟ್ ಸೈಡ್ ಇತ್ತ ಲೆಫ್ಟ್ ಸೈಡ್ಗೆ ನೆತ್ತ ಬೇನೆಡೆ ಹೆಂಗೆ ಕಣ್ಣು ಪೂರ ಬೇನೆ ಉಂಡು ಅಂಚ ಬಕ್ಕ ಇನಿ ಅವೇ ಆಟಿಲಿ ಒಂಜಿ ಮಂತದು ಬಯ್ಯನಗ ಒಡೆ ಪೂಪುನು ಒಂದು ತೂಪುನೇನು ದೇಪಂಡ ಮುಕ್ಲಿಗೆ ಇನಿ ಪೋಯಿಂದು ಪನೊಂದುಲ್ಲೇರು ಬಿದ್ದೆ ಔಟ್ ಸೈಡ್ ತಿರ್ಗೇರಿ ಪೋಯಿಂದು ಪನೊಂದುಲ್ಲೇರು ಬಕ್ಕ ಎನ್ನ ಏಪಲ ಫಸ್ಟ್ ಪ್ರಯಾರಿಟಿ ಎನ್ನ ಫ್ಯಾಮಿಲಿಗೆ ಬಕ್ಕ ಎನ್ನ ಜೋಕುಲು ಎಂಚ ಮನ್ ಪಂಚಾಯನ್ಕೇನು ದೇಪಂಡ ಆಕುಲ ಪಿದೆ ಓಡಿಗ್ಲ ಪೋಪುಜಿರತ್ತೆ ತಿರ್ಗೇರಿ ಆಕುಲಾದ ಆಕುಲು ಪೋಪುಜಿರಿ ಇಂಕ್ಲೆ ಪೇರೆಂಟ್ಸ್ನ ಕುಲೆ ಕುಂದ್ಕೊನೋಡು ಸೊ ಎನ್ನ ಫಸ್ಟ್ ಪ್ರಯಾರಿಟಿ ಎನ್ನ ಫ್ಯಾಮಿಲಿಗೆ ಎನ್ನ ಹಸ್ಬೆಂಡ್ಗೆ ಎನ್ನ ಜೋಕ್ಲಿಗೆ ಅಂಚ ಬಯ್ಯ ಒಂಜಿ ಇಲ್ಲದ ಪುರ ಇನಿ ಸಂಡೆದ ಒಂದು ಉಪ್ಪುಣತ ಎಂತ ಇಲ್ಲಡು ಉಪ್ಪುಣತ ಬಯ್ಯನಗೊಂಜಿ ಫ್ಯಾಮಿಲಿನ ಪಕ್ಕೊಂದೊಂಜಿ ತಿರ್ಗೇರಿ ಹೋಪುನು ಓಡೆಗೊಂದು ಡಿಸೈಡ್ ಆತಜಿ ನಾನಲ್ಲ ಅಂಚ ಬಕ್ಕ ಈ ವಾರಡೆ ಎನ್ನ ಇಲ್ಲಡ ಎರಡು ಮೂಜಿ ಚೇಂಜಸ್ ಆತನೆ ಅನ್ನ ನಿಕ್ಲೆ ತೂಪಾಯ ಬಲಿ ಒಂದು ಯಾನ ಈ ಒಂಜಿ ಉಂಡುಂಡತ ಈ ಒಂಜಿ ಬ್ಲ್ಯಾಕ್ದ ಒಂದು ಬೋರ್ಡು ಮೂಜಿ ತರ್ಪಾದಿತ್ತೆ ಅಮೆಝಾನ್ ತರ್ಪಾದಿತ್ತೇನು ಒಂದು ಈ ಬ್ಲ್ಯಾಕ್ದ ಕಂತದ್ಯಾನು ಸಾಧಾರಣ ಒಂಜರ ವರ್ಷ ಉಂಡು ಬಕ್ಕ ಒಂದು ಗೋಡೆ ಗುಂಡತ ಅವು ಒಂದು ಮನ್ಪೆರ ಆಪುಜಿ ಪಂಡ ಎಂಕ್ಲಿಗೆ ಆಣಿಡ್ ಪೊಟ್ಟದ ಆಪುಜಿ ಗೋಡೆ ಹಾಳಾಪುಣತ ಒಂದು ಕರೆಂಟ್ ಡೆ ಕುಲ್ಲ ಆಡು ಅಂಚದೊಂದು ಮುರಣಿ ಎಂಕಲ್ನ ಒಂಜಿ ಕುಡೊಂಜಿ ಉಲ್ಲ ತೂಪಾಯ ನಿಕ್ಲಿಗೆ ಅವೇನು ಫಿಟ್ ಮನ್ಪನಾಗ ಒಂದೆಲ್ಲ ಫಿಟ್ ಮನ್ಪಾಯನು ಕರೆಂಟ್ ಡೆ ಕ್ಲ್ಯಾಂಪ್ ಪೂರ ಪಾಡ್ದು ಬಕ್ಕ ಒಂದು ಎಂಡ ಆಲ್ರೆಡಿ ನಿಕ್ಕಲು ತೂದುಪ್ಪರು ಟಿ ವಿ ಸ್ಟ್ಯಾಂಡ್ ದಲ್ಪ ಇತ್ತನು ಬುದ್ಧ ಬಣ್ಣದು ಒಂದು ಏನು ಆಲ್ರೆಡಿ ಅಮೆಝಾನ್ ಡೆ ತರ್ಪಾದೀನಿ ಬಕ್ಕ ಒಂದೇನೆ ಏನು ಮೂರನಿ ಫಾರಮ್ ಮಾಡೋದಿತ್ತು ಒಂದು ಕ್ರೋಟನ್ದ ಕುಲೆ ಒಂದು ಆರ್ಟಿಫಿಷಿಯಲ್ ಹಣ ಶೋತ್ತೋಜುನು ಒಂದು ಫ್ಲವರ್ ಎಂಡ ಆಲ್ರೆಡಿ ಇತ್ತನೆ ಅಮೆಝಾನ್ ಡೆ ತರ್ಪಾದೀನಿ ನಾನು ಬಕ್ಕ ಮಿಡ್ಲಿಡ್ ಲಾಫಿಂಗ್ ಬುದ್ಧ ಉಂಡು ಬಕ್ಕ ಒಂದುಲ ಏನು ಫಾರಮ್ ಉಂಡು ಮುರಣಿದೆ ತೊನ್ನಿ ತುಲಿ ಏತು ಶೋಕೊಂಡು ತುಲಿ ಒಂದು ತೂಯರ ಎಲ್ಲಿ ಉಂಡು ಹಣ 269 ನೆಕ್ಕು ಒಂಜಕ್ಕೆ ಒಂದೇಕ್ಲ 269 ರೆಡ್ಡೆ ಉಂಡು ಮಾತ್ರ ತುಲಿ ರೆಡ್ಡದೇ ತೊಂದೆ ಅಂಚದು ಇತ್ತಂತೆ ಆ ಪ್ಲೇಸ್ ಬ್ಲ್ಯಾಂಕ್ ಇತ್ತು ಇತ್ತೆ ಆ ಪ್ಲೇಸ್ ಅಂತೆ ಶೋಕ್ ತೋಜುನು ತುಲಿ ಯಾನೊಂದೊಂಜಿ ಗ್ಲಾಸ್ ಬರ್ತಾಯಿತ್ತು ಗ್ಲಾಸ್ ಬಂದಿತ್ತೇತ ನೀನು ಗ್ಲಾಸ್ ಬರ್ಪದೆ ತುಲಿ ಈಗಲೇ ಪಂಡ ಓಪನ್ ಇಲ್ಲಿ
ಒಂದು ಇಂಚ ಎದುರು ತೋಜುನತ ಒಂದು ಬಂದು ಮಂತನ ದಾಲ ತೋಜಿದ್ರು ಸ್ಲೈಡ್ ಮಂತಾಯನು ಒಂಜಿ ಒಂದು ಮನಿ ಪ್ಲ್ಯಾಂಟ್ ದೀಯೆ ದೇಪಂಡ ವಾಸ್ತು ಪ್ರಕಾರ ದೀಯನು ಮನಿ ಪ್ಲ್ಯಾಂಟ್ ದೀ ನೆಡ್ಡೆ ಕಿಚಂಡು ಈ ಪೆಂಡಿಂಗ್ ಉಂಡು ಅವದಾದ ಪನ್ನಗ ಅಯ್ಯಂಕ್ ಕುಂಟು ಪಾಡುನ ಅಯ್ಯನ್ ಪಂದಿತ್ತ ಮಿತ್ತರು ಮನ್ಪುನ ಅವು ಒಂಜಿ ಆನ್ಲೈನ್ ತರ್ಪ ಒಂದುಲ್ಲೇನು ಸೊ ಈ ವಾರಡು ಫಿಟ್ ಮಂತೊಂದುಲ್ಲೇನು ಐಡ್ದಕ್ಕ ಮುಲ್ಪ ಏನ ಗ್ಯಾಲರಿ ಅಂಚಿಡು ಒಂಜಿ ಸ್ಟ್ಯಾಂಡ್ ಉಂಡತ ಸ್ಟೀಲ್ದ ಅವು ಒಂಜಿ ಪೋಪುಂಡು ಬೊಕ್ಕ ಆ ಜಾಗೆಡೆ ಅನ್ನು ಚೇರ್ ದಿಪ್ಪೇನು ಪಂಡ ಗಾರ್ಡನ್ ಅಲ್ಪ ನಮಕ್ ದೈಕ್ ನೀರು ಪಾಡ್ರೆಲ್ಲ ಎಡ್ಡೆ ಹಾಪುಂಡು ಇಜಿನ ಇಕ್ಕಟ್ಟು ಹಾಪುಣ ಅಲ್ಪ ಸ್ಟ್ಯಾಂಡ್ ಉಪ್ಪುನಾಗ ಐಡ್ದಕ್ಕ ಎನ್ನ ಕುಂಟು ಪಾಡುನ ಒಂದು ರೋಪುದ ಅಂಚಿಗೆ ಆ ಸೈಡಿಗೆ ಬಪ್ಪುನೆ ಅನ್ನಿತ್ತು ಸ್ಲೈಡ್ ಪಡ್ಪದಿತ್ತ ದೇಪಣ್ಣ ಎಂಜಿನ ಗೊತ್ತುನ ಮರಿಯಲ್ಲದ ಟೈಮ್ ಇಡು ಒಬ್ಬ ಕೈ ಬಚ್ಚು ನಾವು ಸ್ಲೈಡ್ ಮೀನು ಅರ್ಜೆಂಟ್ ಪಾಡ್ಪೈನ್ ಪಂಡ ದೊಂಬುಲ ಬರ್ಪುಂಡು ಬಕ್ಕ ಎಂಕ್ಲ ಓಪನ್ ಗ್ಯಾಲರತ್ತ ಆ ಸೈಡ್ ಸರಿ ಎದುರುಗು ಪೂರ ತೋಜೊಂದು ಪುಂಡು ಎನ್ನ ಇಲ್ಯ ಮಗಕ್ಕೆ ಆಗ್ಲ ಎಡ್ಡೆ ಹಾಪುಜಿ ಬಕ್ಕ ಎಂಕಲ ಆತ ಎಡ್ಡೆ ಹಾಪುಜಿ ಪಂಡ ಎದುರು ಎಂಕ್ಲ ಓಪನ್ ಆತ ಎದುರ್ದ ಫ್ಲ್ಯಾಟ್ದಕ್ಕೂ ಸರಿ ಎಂಕ್ಲಿಗೆ ತೋಜೊಂದು ಉಪ್ಪೇರು ಅವೊಂಥರ ಏತು ಬಣ್ಣಲ್ಲ ಓಪನ್ ಉಂದಿತ್ತಲ್ಲಕನೆ ಉಪ್ಪುಂಡು ಐಕೋಸ್ಕರ ಏನು ಬಕ್ಕ ಒಂದು ಮನ್ಪೈನ್ ಬಕ್ಕ ಮರಿಯಲೋಗ್ಲ ಎಡ್ಡೆ ದೇಪಣ್ಣ ಅರಲು ಬೀಜುನತ ಅರಲ್ ಬೀಜಿನಾಗ ಫುಲ್ಲು ಎನ್ನ ಆ ಸೈಡ್ ಗ್ಯಾಲರಿ ಡಸ್ಟ್ಬಿನ್ ಪೂರ ದೀದು ಉಪ್ಪೇನು ಬಕ್ಕ ಅಲ್ಪ ವಾಷಿಂಗ್ ಮಿಷಿನ್ ಉಂಡತ ಫುಲ್ಲು ಅರಲ್ ಬೀಜಿನ ನೀರು ಪೂರ ಎಂಕಲ ಆ ಸೈಡ್ದ ಗ್ಯಾಲರಿ ಉಪ್ಪುಂಡು ಸೊ ಇನ್ನೊಂಜಿ ಗ್ಲಾಸ್ ಒಂಜಿ ಎಂಕ್ಲಿಗೆ ಒಂಜಿ ಎಡ್ಡೆ ಅಂಡು ಪಾಡಿನ ದೇಪಣ್ಣ ನೀರಿನ ನನ್ನ ಮರಿಯಲ್ಗ ನೀರ್ಲ ಬರ್ರೆಜ್ಜಿ ಅಂಚೆನೆ ಬೊಕ್ಕ ಅಲ್ಪ ಒಂಜಿ ಬಂದಾಂಡು ಇಜಿನಾಂಡ ಎಂಕುಲು ಅಲ್ಪ ಉಂತೆರೆಜಿ ಫುಲ್ಲು ಅದು ಗಾಳಿಗೆ ಅಂತ ಇಪ್ಪುವೇನು ಇಜಿನ ಅಲ್ಪ ಉಂತನ ಫುಲ್ಲು ರಂಗಸ್ಥಳ ಬುಡ್ಪಾಯಲಾಗ ಫುಲ್ಲು ತೋಜುನು ಎಂಕೆ ದ್ಯಾಪಿಜವು ಈ ಸೈಡ್ ನನ್ನ ಮಲ್ಲೇಜಿ ಪೂತದ ಐಕಂಡ ಅಕ್ಕಲು ಪಂಡೇರು ಇತ್ತೆ ಈ ಸೈಡ್ ಗ್ಯಾಲರಿದ ಸೈಡ್ ಗ್ಲಾಸ್ ಉಂಡತ ಅಂದ ಉಣ್ಣು ಉಂಡತ ಗ್ಲಾಸ್ ಹೆಚ್ಚಿನ ಅಕ್ಕಲು ಒಂದು ತೆತ್ತುಂಡತ ಈ ಸೈಡ್ಗೆ ಪಾಡುವೆರು ಇಂಚಿಗೆ ಪಾಡುವೆರು ಅಪ್ಪಗೆ ಎನ್ನ ಪೂತದೈಕು ಒಂದು ಗ್ಲಾಸ್ ಉಂಡತೆ ದೆತ್ತದ ಹೆಚ್ಚಿನ ಅಕ್ಕಲು ಅಲ್ಪದಕ್ಕೂ ಪೂರ ಅವು ಆ ಸೈಡ್ಗೆ ಪಾಡುವೆರು ಅಪ್ಪಗ ಆ ಸೈಡ್ ಪಾಡುನಾಂಡ ಈ ಒಂದು ನೆಟ್ಟಿದ ಡೈನಿಂಗ್ ಟೇಬಲ್ ಒಂತೆ ಆಕಾರ ಪೋಪು ಇಂಥ ಸ್ಪೇಸ್ ಜಾಸ್ತಿ ಆಪುಂಡು ಆಂಡ ಎಂಕ್ ಪಂಡ ಎನ್ನ ಪೂತದೈ ಉಂಡತ ಅಂಚದ ಎನ್ನ ಗ್ಲಾಸ್ನ ಎನ್ನ ನೆಟ್ಟೆನೆ ದಿಯೆ ಅದೇ ಪಂಡ ಪೂತದೈತ ಗ್ಯಾಲರಿ ಬೇತೇನೆ ಪಡ್ಪಂಡದ ಅಂಚ ಬಕ್ಕ ಅವೇ ಇತ್ತೆ ಒಂಜಿ ನನ್ನೊಂಜಿ ರಪರಪೊಂಜಿ ಅಟಿಲಾದ ಮಕ್ಕಳೊಂಜಿ ಚಿಕನ್ ಕಂಡ್ರೆ ಪೋತಿನಕ್ಲು ನನ್ನೆಲ್ಲ ಬೈಚಿರು ಅಂಚ ಒಂಜಿ ರಪರಪೊಂಜಿ ಚಿಕನ್ ಮಂತದ್ದು ಉಪ್ಪೊಂಜಿ ಆಲ್ರೆಡಿ ಕಾಣಿನೆ ಮಂತು ದೀತೇನು ಬಕ್ಕೊಂಜಿ ಮಧ್ಯಾಹ್ನ ಆಟಿಲ್ ಮಂತದ್ದು ಬಕ್ಕೊಂಜಿ ಬೈ ಒಂಜಿ ಪೋಪಿನ ಒಂಜಿ ಸಡಗರ ಹೆಂಗೆ ಕುಂದುವೆ ಒಂಜಿ ಮುಂಕುತಿ ಮಸ್ತ್ ಇಷ್ಟ ಉಂಡು ದೇಪಣ್ಣ ಮಸ್ತ್ ಹಬ್ಬರುಂಡು ತುಲ್ಲಿಗೆ ಮಸ್ತ್ ಇಷ್ಟ ಉಂಡು ಆಂಡ ಭಯಂಕರ ಬೇನೆ ಒಂಜಿ ರಡ್ಡು ಮೂಜಿ ದಿನೋಡು ದಿಂಚಿ ಬೇನೆಡು ಸೈಸೆರಾಪುಜವು ಅಪ್ಪಣ್ಣ ಎಲ್ಲಿ ಎತ್ತನ ತಗೋಲು ಅವೇನಾಕಲು ಟಕ್ಕ ಮಂತದ್ದು ಮಲ್ಲ ಮಂತದಿರು ಬ್ಲಡ್ ಉಂಡು ಮುಂಕುದಲ್ಲ ಇಟ್ಟು ಈತ ಸಟ್ಟೆ ಬೇನೆ ಅಂಚ ಬಕ್ಕ ಅವೈತೆ ನೆಕ್ಸ್ಟ್ ವೀಕೆಲ್ಲ ಒಂಜಿ ಒಂದುಂಡು ರಿಯಲ್ ಎಸ್ಟೇಟ್ದ ಒಂತೆ ಐಟ್ ಬ್ಯುಸಿ ಆಪೇನು ಬಕ್ಕ ಐತ ಮಿತ್ತದ ವಾರಡೊಂತೆ ಫ್ರೀ ಆಪೇನು ಬಕ್ಕ ಒಂತೆ ವಾರಡು ಒಂಜಿ ರಡ್ಡು ಬ್ಲಾಗ್ ಬರು ಎಂಕ ಅವೇ ನಮ್ಮ ಲೈಫ್ ಉಂಡತ ಬ್ಯುಸಿ ಅನ್ನಗೊಂಡತ ನಮ್ಗೆ ಟೈಮ್ ತಿಕ್ಕುಜಿ ಶಾರ್ಟ್ಸ್ ಅಂಡ್ ಏನು ಪಾಡೊಂದು ಇಪ್ಪತ್ತು ಒಂಜಿ ಅವು ಒಂಜಿ ಖಾಲಿ 30 ಸೆಕೆಂಡ್ ಅದ ಅವು ಫ್ರೀ ಇಪ್ಪನಾಗ ಏನು ಪಾಡುವೆ ಅಂಚ ಪುರ ಕತ್ತೆ ಇಲ್ಲಿದ್ದಾನೆ ಅವನೇ ದಾದ ಬತ್ತೊಂದಿರ್ತಾರೆ ಬರ ಚಿಕನ್ ಬರ್ತೊಂದು ಬರ್ತೀರಿ ಯಾನಿತ್ತೆ ನಾನು ಒಂಜಿ ಗೀ ರೋಸ್ಟ್ ಬಂತು ಒಂತೆ ಕಬಾಬ್ ಬಂತು ಗೊತ್ತಾ ಅಂಚ ಯಾನು ಎನ್ನ ಮೆರಡ ಯಜಮಾನ್ರ ಇನಿ ಪನ್ನೊಂದಿಲ್ಲ ಇನಿ ಒಂಜಿ ಶಾರ್ಟ್ಸ್ ಮಂತ್ಕೊಂಡು ಪೋಯಿನವರೆಲ್ಲ ಶಾರ್ಟ್ಸ್ ಮಂತ್ಗೆ ಅಂದ್ಕೊಂಡದ್ದು ಪೋಯಿನವರು ಯಾನೆ ಮಂತೀನಿ ಎಂಕೊಂಡೆ ಕೊಡ್ಲಿ ಅಂಚ ಯಾನೆ ಮಂತೀನಿ ಇನಿ ಅರೇನ ಬಲವಂತ ಮಂತೊಂದಿಲ್ಲ ದೇಪಂಡ ಇನಿ ಮಸ್ತ್ ದಿನ ಅಂಡ ಅದು ಕೊಂಚ ಮಸ್ತ್ ದಿನ ಅಂಡು ಆರು ಮನ್ಪಂದೆ ಎನ್ನೊಟ್ಟಿಗೆ ಶಾರ್ಟ್ಸ್ ಅಂಚ ಮಲ್ಲೇಜ್ ಅಂಚ ಸೊ ಐತೆ ಪೂರ ಅಡಿಗೆ ಪೂರ ಇವಾಗ ಪಟ ಪಟ ಅಂದು ಬೇರೆ ನನಗೆ ಪ್ರಿಪರೇಷನ್ ಮಾಡ್ತೋದಿಲ್ಲ ಇಡಲ್ಲ ಹೆಂಗೆ ಎನ್ನಂಗೆ ಒಂದೆತ್ತ ಅಂಚ ಮೇರೆ ಬನ್ನೊಂದಿಲ್ಲೇರು ಒಂದು ಮೇರೆ ಫ್ರೆಂಡ್ಸ್ ನಕಲು ಪೂರ ಬನ್ನೊಂದಿಲ್ಲೇರಿಗೆ ದಾದ ಮಾರೆ ಬಡಿದಿನೊಟ್ಟಿಗೆ ಆ್ಯಕ್ಟಿಂಗ್ ಮಾಡೋದು ದಾನೆ ಪೇಮೆಂಟ್ ಬರ ಸ್ಟಾರ್ಟ್ ಆಗಿ ಕೇನ್ವೇರಿಗೆ ಪೇಮೆಂಟ್ ಬಂದದ ಹತ್ತು ಅರೆಗೆ ಒಂಥರ ಕಾನ್ಫಿಡೆಂಟ್ ಬರ್ತೀನಿ ಒಟ್ಟಿಗೆ ಇತ್ತು ನಾಡ ಎನ್ನೊಟ್ಟಿಗೆ ಆ್ಯಕ್ಟಿಂಗ್ ಪೂರ ಮಂತನಾಗ ಅಂಚದ ನಿಪ್ಪು ಯಾನೆಂತೂ ಮನ್ಪೈತೆ ಇತ್ತೆ ಯಾರಲ್ಲ ಹುಷಾರಾಯಿರಿ ಇತ್ತೆ ಯಾನರಿಗೆ ದುಂದು ಪೂರ ಡೈರೆಕ್ಷನ್ ಬಂದ್ಕೊರಂದಿತ್ತೆ ಇತ್ತೆ ಆ ಸಾಂಗಿಗೂ ಅರ್ನಂದು ಹಿಂಗೆ ಸ್ಟೆಪ್ ಹೊಡೊಂದಿಲ್ಲಿರು ಸೊ ಅದು ಪೂರ ಅಡಿಗೆ ಪೂರ ಆಯ್ಬೇಕು ಎಂಕುಲು ಅವು ಒಂಜಿ ಶಾರ್ಟ್ಸ್ ಬಂತೊಂದಲ್ಲ ಸೊ ನಿಕುಲು ಎಂಕಲ ಬ್ಲಾಗ್ನ ವೀಡಿಯೋ ಉಪ್ಪುನತ್ತಂದು ಶಾರ್ಟ್ಸ್ ಎಲ್ಲ ತುಲಿ ಎನ್ನಲ್ಲ ಅರ್ನಲ್ಲ ಏತು ಕಮ್ಮಿಡ್ಲ ಒಂಜಿ ಐನ ಆಜಿ ಬೈದನು ಶಾರ್ಟ್ಸ್
ಸೊ ಏನಿಲ್ಲ ಎಂಕ್ಲು ಒಂಜಿ ಶಾರ್ಟ್ಸ್ ಮಂತೊಂದುಲ್ಲ ಅಡಿಗೆ ಒಂಜಿ ಐಕ್ ಫಾಸ್ಟ್ ಮನ್ಪುಂಡು ಅಂಚ ಏನಿತ್ತುಲೆ ಗೀ ರೋಸ್ಟ್ ಮಂತೊಂದುಲ್ಲೆ ಯಜಮಾನ್ರು ಐಡ್ದಕ್ಕ ಮೆರ್ನಂಜಿ ಟೆನ್ಷನ್ ದಾದ ಪಂಡ ಮೇರೆ ಮಂತಿಬೇಕು ಮೇರೆಗ್ ವ್ಯೂಸ್ ಕಮ್ಮಿ ಮಿನಾಡ ಅಯ್ಯೋ ವ್ಯೂಸ್ ಕಮ್ಮಿ ಬಂದ್ಪೇರು ಐಕ್ಯಾನು ಮೇರನ್ ಜಾಸ್ತಿ ಲೆಪ್ಪುಜೆ ಮೇರೆ ವ್ಯೂಸ್ ಕಮ್ಮಿ ಅವಡು ಜಾಸ್ತಿ ಅವಡು ದೇಪಣ್ಣ ನಮ್ಮ ಪರ್ಫಾರ್ಮೆನ್ಸ್ ಮನ್ಪುನಾಗ ಅವೇನು ಪೂರ ಫೋಕಸ್ ಮನ್ಪಿರಲಿ ದೇಪಣ್ಣ ನಮ್ಮ ಮಂತೊಂದು ಕೋಡು ವ್ಯೂಸ್ ಬರ್ಪುನ ಸೆಕೆಂಡರಿ ಅಣ್ಣ ಇತ್ತೇ ಆತು ಒಂದು ಮನ್ಪುಜಿರ ಅಣ್ಣ ಫಸ್ಟ್ ಪೂರ ಆರಿಗೆ 6-5 ದಿನ ಪಾರ್ಟಿಸಿಪೇಟ್ ಮಾಡಿದ್ದೀನಿ ಪೂರ ವ್ಯೂಸ್ ಕಮ್ಮಿ ಅಣ್ಣ ಬೇಜಾರವಾಗಿತ್ತು ಇತ್ತೆ ಅಣ್ಣ ಪನ್ಪಿನಿ ವ್ಯೂಸ್ ದಂಚಿ ತೋಚಿ ಒಟ್ರಾಸಿ ನೀ ಪರ್ಫಾರ್ಮೆನ್ಸ್ ಕೊಡ್ಪರದು ಆತಿಯ ಒಂದು ಆಂಡು ಮಸಾಲೆ ಪೂರ ಒಲಿಂಕ ದಿಯೆ ಗೀ ರೋಸ್ಟು ಅಂಚ ನಾನು ಒಂಜಿ ಹಾಫ್ ಆನ್ ಅವರ್ ಒಂಜಿ ಉಪ್ಪಡು ಪಂಡದು ಆತನೆ ಟೈಮ್ ಒಂಜಿ ಮೇರೆಗೆ ಒಂಜಿ ಶಾರ್ಟ್ಸ್ಗೆ ಒಂಜಿ ಸೆಟ್ ಮನ್ಪಂದು ಪಂಡದು ಪಂಡ ಐಟ್ ಕೆಲವು ಸೆಂಟೆನ್ಸ್ ಉಂಡತ ಅವು ಪೂರ ಬಾಯ್ಪಾಠ ಮನ್ಪುಡದ ಮೇರೆ ಬಕ ಒಟ್ರಾಸಿ ಮನ್ಪೇದ ಐಕು ಯಾನ್ಲ ಮೇರ್ಲು ಒಂಜಿ ಪ್ರಾಕ್ಟೀಸ್ ಮಂತ್ ಬರ್ಪ ಐಡ್ದಕ್ಕ ಆ ಒಂಜಿ ಶಾರ್ಟ್ಸ್ ನಿಕ್ಲು ತೂಲೇವ ಅಂಚ ಸೊ ಎಂಕ್ಲು ಒಂಜಿ ಪ್ರಾಕ್ಟೀಸ್ ಮನ್ಪ ಒಂದೊಂಜಿ ಆತ್ನೆಟ ಒಂಜಿ ಹಾಫ್ ಆನ್ ಅವರ್ ಅಂಚೆನೆ ದೀದು ಬಿಡ್ಪೇನೆ ಮಸಾಲೆ ತುಳಿ ಫ್ರೆಂಡ್ಸ್ ಎಂಕ್ಲಿತ್ತೆ ಒಂಜಿ ಶಾರ್ಟ್ಸ್ಗೆ ರೆಡಿಯೇಯ 2 ಜನ ಮ್ಯಾಚಿಂಗ್ ಡ್ರೆಸ್ ಮಾಡ್ದೆ ಬ್ಲ್ಯಾಕ್ ಮೇರಂತೂ ಗೋಗಲ್ ಬಡಿಬೇಕು ಹೀರೋನೇ ಗೆಟಪ್ ಫೀಲಿಂಗ್ ಮಂತ್ಲೇರು ಅಂಚೈತೆ ಬಕ್ಕ ಯಾನಾರಿಡ ಪಂದು ಗೊಪ್ಪನ ಪಂದು ಕೊರಿಯೆ ಬಕ್ಕ 6 ಪನ್ನೊಂದುಲೆ ದಾದ ಗೊತ್ತನ ಆ ಪದ್ಯಗದಕ್ಕೆ ಯಾನೆ ಮನ್ಪೆ ಈ ಪಂದು ಕೊರ್ನ ಕನ್ಫ್ಯೂಸ್ ಆಪಣದು ಸೊ 6 ಅರ್ನನೇ ಒಂಜಿ ಸ್ಟೆಪ್ಸ್ ಪಡೋದಿಲ್ಲಿರು ಬಕ್ಕ ಎಂಚಾತನ ಇನ್ನಿತ್ತ ಶಾರ್ಟ್ಸ್ ಪಣ್ಣದು ನಿಕ್ಕಲು ಕಮೆಂಟ್ಸ್ ಪಣ್ಣೋಡು ಎನ್ನ ಎಡ್ಡೆ ಆತಿನ ಅತ್ತ ಮೆರ್ನ ಎಡ್ಡೆ ಆತಿನ ದೇಪಣ್ಣ ಒಂದು ಜೆಂಟ್ಸ್ ಪನ್ಪಿನ ಸಾಂಗ್ ಸೊ ಪೂರ ಅರೆಗೆ ನೀ ಫೋಕಸ್ ಆದುಕೊಂಡು ಆ ಸಾಂಗ್ ಸೊ ಯಾನೊಂಜಿ ಬರೀಟೊಂಜಿ ಜಸ್ಟ್ ಒಂಜಿ ಸ್ಟೆಪ್ಸ್ ಪಡ್ಡೆ ಆಂಡ್ ಶಾರ್ಟ್ಸ್ ಆಂಡ್ ಯಾನ್ ಅವೇ ಗೆಟ ಬಿಡಲ್ಲೆ ಅವೇ ಡ್ರೆಸ್ ಇಡಲ್ಲೆ ಅನ್ನು ನನ್ನ ಪಕ್ಕ ಮಾಪ ಅಂದೆ ಡ್ರೆಸ್ ಎಲ್ಲಿ ಜೋರು ಬಡವನಿಗೆ ಅಂಚ ಬೇರೆ ನನ್ನ ಒಂದು ಎಲ್ಲೆ ಮುಟ್ಟಲ್ಲ ಅವೇನೇ ರಿಪೀಟ್ ಮಾಡಿ ತೂಂದು ಬೇರೆ ನಂಗೆ ಲೆಕ್ಕ ನಾವು ಒಂಜಿ ಒಂದು ಅರ್ನೇನು ಒಂದು 25 ಸಲ ಶಾರ್ಟ್ಸ್ ತೂಂದು ಪೇರು ಅಂಚ ಬಕ್ಕ 6 ಅರ್ಮನೆ ಮಂಚೆ ಬಕ್ಕ ಎಂಚಿನ ಗೊತ್ತಿಲ್ಲ ಫ್ರೆಂಡ್ಸ್ ಅಲ್ಪ ಎಂಕಲ ಒಂದು ಉಂಡದ ಫಿದೆದ ಗ್ಯಾಲರಿ ಅಲ್ಪ ಜಾಗೆ ಒಂದು ತೆಪ್ಪುಲು ಐಕೆ ಯಾನ ಆಡ ಬಂದಿತ್ತೆ ಆ ಸಾಂಗ್ ಫಿದೆದು ಲೊಕೇಶನ್ ಉಂಡದ ಫಿದೆಡ್ ಪುರ ಅವು ಖುಷಿ ಆಗ ನಂತರ ನೇಚರ್ದಲ್ಲ ಶೋಕ್ ಬರ್ಕೊಂಡು ಕ್ಯಾಮರಾಡು ಒಂದು ಎಂಕಲ ಏಪಲ ಫಿದೆಡ್ ಅವ್ರು ಮಂತೋದಕ್ಕೂ ಅಂಚ ಬಕ್ಕ ಜಾಗೆಲ್ಲ ಯಾವಾಗ ಅಲ್ಪ ಒಂದು ಸೈಡ್ ಮಂಪುನ ಮಲ್ಲೆಜ್ಜಿ ಒಂಜಿ ಪಾರ್ಕ್ನಕ ಮಲ್ಲೆಜ್ಜಿ ಬರ್ತೀನಿ ಅದು ಬರ್ತೀನಿ ವ್ಯೂಸ್ ಅಂಡ್ ಅವು ಪೂರ ಸಾಂಗ್ ಪಿದೈದ ಲೊಕೇಶನ್ ನೆಟ್ಟೆ ಬರ್ಪುಂಡು ನೇಚರ್ದ ಅಂಚ ಪೂರ ಉಪ್ಪುಡು ಹಿಲ್ ಸ್ಟೇಷನ್ ಅತ್ತನಾಡ ಇಂಚಿನಾಡಲ್ಲ ಒಂಜಿ ಪಿದೈಡ್ ಪಾರ್ಕ್ಡ್ ಅಂಚ ಮಂತನಾಡ ಶೋಕ್ ಬರ್ಪುಂಡು ಬಕ್ಕ ಒಂಚೆ ವಿಡಿಯೋ ಒಂದು ಎನ್ನೆಲ್ಲ ನೀವು ತೂದುಪ್ಪಾರೆ ಡ್ಯಾನ್ಸ್ ಪೂರ ಆ ಸೈಡ್ ಜಾಗೆ ಒಂದು ತೆಪ್ಪುನ ಪಿದೈದ ಗ್ಯಾಲರಿ ಬಕ್ಕದಾದಂತ ಅಡ್ಜಸ್ಟ್ ಮನ್ಕೊಡಕ ಅಂಚೆ ಬಕ್ಕ ಉಳ್ಳಾಯಿಡಾಂಡ ನಮ್ಗೆ ಜಾಗೆಲ್ಲ ಯಾವಾಗ ಬಕ್ಕ ಕ್ಯಾಮರಾದ ಕ್ಲಾರಿಟಿ ಲಾತ ಇಟ್ಟೆ ಬರ್ಪುಜಿ ಐಕ್ಯಾನ ನೀವು ತೂದುಪ್ಪಾರೆ ಎಲ್ಲ ಜಾಸ್ತಿ ಹೆಂಗೆ ನಾವು ಇದೈದ ಲಿಫ್ಟ್ ಉಂಡತ ಅಲ್ಪ ಡ್ಯಾನ್ಸ್ ಮಂಪೆ ಮಾತ್ರ ಅಲ್ಪನೆ ಲಿಫ್ಟಿದ ಟೀಮೇಟ್ ಮೂಜಿ ಕಡೆ ತಿರ್ಗ ಮಂಪೇನು ಉಳ್ಳಾಯಿಡಾಂಡ ಉಂಟೆ ಕ್ಯಾಮರಾದ ಕ್ಲಾರಿಟಿ ಆತ ಎಡ್ಡೆ ಬರ್ಪುಜಿ ಅಂಚ ಈ ಸಾಂಗ್ ಉಂಡತ ಪಿದೈಡ್ ನೇಚರ್ಡ್ ಅಲ್ಪ ಒಂಜ ಹಿಲ್ ಸ್ಟೇಷನ್ ಆತನಾಡ ಪಾರ್ಕ್ ಅಲ್ಪ ಪುರಾಣ ಈ ಸಾಂಗ್ ಎಡ್ಡೆ ಶೂಕ್ ಬರ್ಪುನು ದಾದಾನು ಅಡ್ಜಸ್ಟ್ಮೆಂಟ್ ಎಂಚಲ ಮಂತ ನಾನು ಎಂಚ ಬರ್ಪುಂಡು ಗೊತ್ತುಜಿ ಬೊಕ್ಕ ನಿಕ್ಕುಲ್ಲ ಕಮೆಂಟ್ಸ್ ಬಲ್ಲ ಎಂಚ ಆತನ ಪಂಡದು ಬೊಕ್ಕ ಯಾನ ಜಾಸ್ತಿ ಸ್ಟೆಪ್ಸ್ ಪಾಡ್ರೆ ಪೋಂಡ ಆರೆ ಹೈಲೈಟ್ಸ್ ಆಪುಜೆರು ಸೊ ಯಾನ್ ಒಂದು ದಿನ ಡೇ ಒಂಜಿ ಈ ಒಂಜಿ ಸ್ಟೆಪ್ಸ್ ಪಾಡಿ ಅರೇನೆ ಮೇಯ್ನ್ ಹೈಲೈಟ್ಸ್ ಮಂತೀನಿ ಅಂಚ ಇದು ಆಗೊಂದು ಎಲ್ಲಿ ಆಗೊಂದು ಜೋರು ಬಡವ ನಮಗೆ ಅಂಚೊಂಜಿ ರಪ್ಪೊಂಜಿ ಆಟಿಲ್ ಮಂತದ್ದು ಮತ್ತೊಂದು ಬೈಯ ನನ್ನ ಉಡೆಗಾಣದಲ್ಲಿ ಪೂರು ಒಂದು ಇಡೆಗೆ ಒಂದು ಅಡಿಗೆ ಅದು ಇಡೆಗೆ ವೀಡಿಯೋ ಎಂಡ್ ಮನ್ಪೆ ನನ್ನ ಇನ್ನಿತ ಬೈಯದ ಪ್ರೋಗ್ರಾಮ್ದ ಇನ್ನು ಬೈಯದ ಕಂಟಿನ್ಯೂ ಮಂತದ್ದು ಎಲ್ಲ ಬುಧವಾರ ಗುರುವಾರದ ಅಂಚೆ ಅಪ್ಡೇಟ್ ಮನ್ಪೆ
ಇನ್ನಿತ್ತ ಇನಿಕೆ ಬರ್ಕೊಂಡು ನಿಕ್ಲೆ ಬೈಯಾಗೆ ಪ್ರಿಯರ್ ದಿಕ್ಕು ಸಂಡೆದ ಇತ್ತೆ ಒಂದು ಪೂರ ಅಡಿಗೆ ಪ್ರಾಗ ವೀಡಿಯೋ ಎಡಿಟಿಂಗ್ ಕುಲ್ದು ಬೊಕ್ಕ ಒಂದು ಜೆತ್ತದು ಬೊಕ್ಕ ಬೈ ಒಂಜಿ ಉಡೆಗಾಣದ ಒಂಜಿ ಬೀಚಿಗ ಉಡೆಗಾಣದ ಪೋಡು ಗೀ ರೋಸ್ಟ್ ಎಡ್ಡೆ ಹಾಕೊಂಡು ಖಾರ ಪ್ರಾದು ಎಡ್ಡೆ ಹಾಕೊಂಡು ಏಪಲ ಯಾನು ರಸಂ ಉಂಟು ಮೆರೆಗ್ ನಾನು ಇಡೀ ದಿನ ಅರೆನಂಜಿ ಪಾಡು ನೆನ್ ಕೊಂಚ ಕಷ್ಟ ಬಂಡ ಇಡೀ ದಿನ ಅರೆ ನಾಳೆ ಬಂದು ಯಾನ ಮೂಲೆ ಹಿಡಿತಿಂದ ಅವು ಬ್ಲರ್ ಬೈದು ಈ ಅಲ್ಪ ಉಂಟುದೋಡು ಈ ನೆಟೆ ಉಂಟುದೋಡು ನನ್ನ ಇಂಕ್ ಮೆರೆನ್ ಪಾಡು ನೆನ್ಕ ಅವು ಐಕ್ಯವಿಜಿ ಟೆನ್ಷನ್ ಆಗ್ತದೆ ಪಾಡೇ ಪಾಡು ಅಲ್ಲ ಎನ್ನೊಟ್ಟಿಗೆ ಉಂಟುದು ಇಡೀ ದಿನ ಅರೆ ಗಾರೆ ಕಾಂಪ್ಲೆಕ್ಸ್ ಒಂದು ಉಂಟು ಈ ಅಲ್ಪ ಉಂಟುದೋಡು ಈ ಮುಲ್ಪ ಉಂಟುದೋಡು ಒಂದು ಬ್ಲರ್ ಬೈದು ಯಾನ ಒಂದು ರಡ್ಡು ರೀತಿಯಾಗಿ ಆಗ್ತದೆ 5 ಡ್ಯಾನ್ಸ್ ಬಂದಿರು ಒಂದು ಜಾಸ್ತಿ ಬಂದಿರು ಐಕೆ ಅರೆ ಗಾರೆ ಬಂದೋಡು ಬಾ ಯಾನಂತೆ ಓವರ್ ಮತ್ತೆ ನಾವು ರಡ್ಡು ಐಕೆ ಇಂಬೆ ಎನ್ನ ಮಲ್ಲ ಮಗೆ ಅಂದಿದ್ದು ದೇವಣ್ಣ ಆಯ ಕ್ಯಾಮರಾನು ಆಯ ಬಂದು ಬರೋವಂತ ಮುಗಿಪುಲೆ ಮಾರ ಅಂದು ದೇವಣ್ಣ ಆಯ ಶೂಟಿಂಗ್ ಅನ್ಬೋದು ఒక ಪಿದಾಯಿಲ್ ಹೋಗುದು ಐಕಾಯ ಬರ ಬೇಗ ಮಂತು ಮುಗಿಪುಲೆ ಅಂದು ಅಂಚೆ ಎಂಗ್ಲ ರೀಲ್ಸ್ ಬಲ್ಲಿ ಮಾರ ಆಯ್ತಾ ಎಲ್ಲಿಯೇ ಕಾಲೇಜಿ ಎಲ್ಲಿಯೇ ನೀ ಅಂಟಿದರು ಮುಡ್ಕೊಂಡು ಹೋಗ್ಬೋದು ಅಂಚಿನ ಅವಸ್ಥೆ ಆಗ ನೆರನ ಮಕ್ಕಳ ಹಸ್ಬೆಂಡ್ ಮಕ್ಕಳ ಅರೆಗಾರೆ ಒಂಜಿ ಸ್ಟೆಪ್ಸ್ ಮಾಡೋದು ಟಿ ವಿ ಮೆಲ್ಲದಿಗೆ ಅರೆಗಾರೆ ಒಂಜಿ ಸ್ಟೆಪ್ಸ್ ಮಾಡೋದು ಉಪ್ಪೇರು ಬೊಕ್ಕ ಬಂದ್ಬಿಡಿ ಶೇ ಯಾನಂತೆ ಓರ್ ಅಂತೆ ನಾ ಅದು ಬಂದ್ಬೇರು ಅಂಚಿನ ಅವಸ್ಥೆ ಇದಂತೆ ಬೇಯರ ಬುಕ್ಕ ಬಕ್ಕೊಂಜಿ ಅಡಿಗೆ ಬಕ್ಕೊಂಜಿ ಆಯ್ಕೊಂಜಿ ಇಲ್ಲಿ ಜೋರು ಬಡಾಕು ಮಾಡ್ತೆ ಆಯ್ಕೊಂಜಿ ಯಾನ ಆಡ್ತೈತೆ ಒಂಜಿ ರಕ್ಕೊಂಜಿ ಕೂದು ಡ್ರೆಸ್ ಚೇಂಜ್ ಆಂಡೆನ ಕಜಿಪಾಂಡು ರೆಡಿ ಆಂಡು ನಾನೊಂಜಿ ತಟ್ಟಿಡೊಂಜಿ ದೀದು ಒನಸ್ ಮಂತದು ಚೋಚುದು ಬೈಯನ ಒಂಜಿ ಕೂಪಿ ಕ್ಯಾಮರಾಮ್ಯಾನ್ ಇದರ ಕೂಡ ಎನ್ನ ಕದಿಕೊಂಜಿ ಎಂಚಾರು ನಮಗೆ ತುಪ್ಪ ತುಲೆ ಎನ್ನ ಆಂಡು ತುಲೆ ಆಲ್ಮೋಸ್ಟ್ ಗೀ ರೋಸ್ಟು ಯಾನು ಒಂತೆ ರಸ ಟೈಪ್ ಹಿಡಿದಿಯೇ ದೇಪಣ ಗ್ರೇವಿ ಟೈಪ್ ಹಿಡಿತು ನಾನು ನಮಕು ನುಪ್ಪುಗು ಆತು ರಸ ತಿಪ್ಪು ಜತ ಯಾಕೊಂತೆ ಒಂಚೂರು ರಸ ಟೈಪ್ ಇದೆಯೇನು ಶೋಕ್ ಕಲರ್ ಕಾಂಬಿನೇಷನ್ ಭಾರಿ ಶೋಕ್ ಬೈದನು ನಿಕ್ಕೆ ದಾಲ ಇಂಗ್ರೀಡಿಯೆಂಟ್ಸ್ ಮಾಡ್ದೆ ಕಾಲು ಗೀ ರೋಸ್ಟ್ ಪೌಡರ್ಲ ತುಪ್ಪ ಬಕ್ಕ ಬೇಸೊಟ್ಟು ಭಾರಿ ಶೋಕ್ ಆಗ್ತದೆ ನಿಮಗೆ ಆಂಡು ತಟ್ಟಿಟ್ಟು ಪೂರ ದೀಯನು ಸೊ ಇತ್ತೆ ಒಂಜಿ ವನಸಾದು ನಾನು ಒಂಜಿ ಚೋಚುನು ಬಕ್ಕೊಂಜಿ ಬೈಯಾನಗೊಂಜಿ ಪಾರ್ಕ್ಗ ಅತ್ತ ಬೀಚ್ಗ ಒಡೆಗೊಂದು ಜೋಕುಲು ಡಿಸೈಡ್ ಮಾಡ್ಕೊಡು ಅಂಚ ಆಕಲೆಲ್ಲ ತಂದ್ಕೊನಪ್ಪ ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲಿ ಮದಕೊಚ್ಚಿ ಅಂಚನೆ ಏರ್ ಮಾತಾ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದರ್ಪುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದಿಂದಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.